ಸ್ವಲ್ಪ ಮೇಲೆ ಮಾತಾಡೇಗ್ಲಾ ಎಂಚೋಲರ್ ಮಾತಾಡಲ್ಲ ಯಾನಂತೂ ಮಸ್ತ್ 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 ಖುಷಿಟ್ಟಿಲ್ಲೇನಿ ದಯ ಬಂಡ ಯಾನೇನಿ ಏನ ಅಜ್ಜಿ ಲಡೆ ಬೈದೇನಿ ಇನ್ನು ದೊಡ್ಡಂತ ಒಂದು ಪೈ ಬಂಡದು ತುಲೆ ಓ ಮುಲ್ಪ ಗಾಡಿ ಉಂತದೆ ಯಾನು ಮಿತ್ತು ತೀರ್ಥ ಮುಟ್ಟ ಜಾಲ್ ಮುಟ್ಟ ಗಾಡಿ ಪೋಪುಂಡು ಬಟ್ ಹೆಂಗೆ ಎಂಜಿನ ಬಂಡ ಧೈರ್ಯ ಅಜ್ಜಿ ಐಕೆ ಯಾನು ಓ ಮುಲ್ಪ ರೋಡ್ ಸೈಡ್ ಒಂಜಿ ಉಂತದೆ ಗಾಡಿ ತುಲೆ ಮುಲ್ಪ ಮಾರ್ಗ ಎಂಚೊಂಡ ಬಂಡದು ಫುಲ್ ಡೌನ್ ನಾನು ಆಗ್ಲ ಇಲ್ಲೆಲ್ಲ ಬಾಕಿಲ ಮುಟ್ಟ ಜಾಲ ಮುಟ್ಟಲ್ಲ ಫುಲ್ ಡೌನ್ ಎಂಕಿತ್ತೆ ಧೈರ್ಯನೇ ಇಜ್ಜಿಂಚ ಬರ ಗಾಡಿ ಕೊಣಾಯರ ಅಂಚ ಪೋಂದುಲ್ಲ ಏನಿತ್ತೆ ತೂಕ ಅಂಚ ಅಂಚ ತುಲೆ ನಮ್ಮ ಬತ್ತು ಅಲ್ಲಿ ಕಾತೊಂದುಲ್ಲಿರು ತುಲೆ ಅರೇನ ಗಾಡಿದು ಸೌಂಡ್ ಗೆಂಡಿಗೆ ಅಂಚ ನಾನು ಗಾಡಿ ಜಪ್ಪ ಪಲ ಆದಾನ್ ಪಲ್ ತೂಕ ಅನ್ ಬತ್ತಿನಾರು ಬಲಿ ಫಸ್ಟಿಗೆ ಪೋದು ಪಕ್ಕ ಅದಾದ ಪುರ ಹಾಕೊಂಡು ತೂಕ ಗಾಂಧಿಕಿ ಮಾವು ದಾನೆ ಇನ್ನೊಂಜಿ ಚಿಕ್ಕಿ ಅಮ್ಮನ ಮೆಗ್ದಿ ಮೇರು ಕೂಲಿದೊಜ್ಜ ಒದ್ದು ಅದನ್ನೊಂದು ನೈತಾರತ ಬೈಪಾಸ್ ಬೈಪಾಸ್ ಹಾಂ ಇಲ್ಲಿ ಪೂರ ಬಂದೈತ ಇತ್ತಾರತ ಹುಲ್ಲು ಬರ ಪೇರು ಲಕ್ಕದ ಹುಲ್ಲು ಬರ ಹುಲ್ಲು ಅಂತಿಲ್ಲ ಹೌದಾ ಲಕ್ಕವಾಡ ಎರಗುದು ಬರ ಎರಗುದು ಎರಗುದು ತುಲ ಅಪ್ಪೆ ಹುಲ್ಲುದೇರು ತೋಜುಜಿ ಅಪ್ಪೆನ ಮೊಣೆ ತೋಜುಜಿ ಕತ್ತಲೆ ಕತ್ತಲೆ ಆಗ್ತದಂದ್ರೆ ತೋಜುಜಿ ಮತ್ತೆ ಅಲ್ಲ ತಂಪಾಬ್ರದು ಅಂತ ಮುಖ ಓಡುದಿಲ್ಲ ತಂಪತ್ತಿರಿಗೆ ತುಲೆ ನಮ್ಮತ್ತೆ ದೊಡ್ಡ ಪಾತೆ ಇರೋದು ಸೀದಾ ಮುಲ್ಪ ತೂಲಿ ನಮ್ಮಂಜಿ ದೈವಸ್ಥಾನ ಪೋಂದುಲ್ಲತ್ತೆ ಮುಲ್ಪ ಅಮ್ಮ ಬಕ್ಕೆನ ಮಾಮನ ಮಗಳು ಬರೋಲ್ಲ ಪಿನ್ನಿ ಮಗಳು ಮಾಮನ ಏನ ಮಾತ್ರದ ಓ ಹೋಲಿಯಾ ಅರಟ ಹೋಲಿಯಾ ಕುಂಡಾಳ್ಕ ಮುಳ್ತಲೆ ಕುಂಡಾಳ್ಕ ಹಾಗೂ ವಿಟ್ಲ ಮುಡ್ನೂರು ಗ್ರಾಮಸ್ಥರು ಸಹಕಾರದಿಂದ ನಿರ್ಮಿಸಲ್ಪಟ್ಟ ಮಲೆರಾಯ ದೇವಸ್ಥಾನ ಮೂಲಸನ ಹೊಸ ಮನೆ ಪಿರಿಂಚ ಎಂಚುಂಡು ಲೈಬ್ರ ಅಂಚೆ ಅಂಚಿನ ಅಲ್ಲೇ ಬರೋದು ಹಾಂ ಐತೆ ಉಳೆ ಒಪ್ಪಿಗೆ ಬರ್ತದೆ ಅತ್ತ ಸುತ್ತೂರು ಅವ್ರ ಪೇರು ಅಲ್ಲಿ ಭಾರಿ ಬರ್ಲಾತನ ಅದ ಸಾಕಂಡ್ರಿ ಒಂದು ಕಲ್ಲು ಆಸದನರ ಸಂಕ್ರಾಂತಿ ಅಲ್ಲೊಂದು ಇಪ್ಪಣ ಅಲ್ಪ ಸಂಕ್ರಾಂತಿಗೆ ಬ್ರ ತಂಬಿಲ ಪುರಾಣ ತಂಬಿಲ ಪುರ ಇಪ್ಪುಂಡ ಹಾಂ ಒಂದು ಪುರಾಣ ಕುಲ್ಲೇರ ಬರೋದಲ್ಲಿ ವ್ಯವಸ್ಥೆ ಬರತ್ತ ಅಂದು ಈ ತೂರಾತನ ಅದು ಸ್ವಲ್ಪ ಐತೆ ಏನು ಬರಂದು ಈಗ ಕಾಲಂಡು ಬತ್ತಲ್ಲ ಈಗ 5 ಒಂದ್ಸತಿ ಬತ್ತನಲ್ಲ ಹತ್ತಲೆ ಗತ್ತನತ ಹಾಂ ತಗೊಂಡೋಗ್ತಿದ್ದಿ ಜನ ಬರೋಕ್ಕೆ ತುಕ ನನ್ನರ ಬನ್ನ ಮಾಡ್ಕ ನಮ್ಮ ಮಾಮನ ಮಗಳ ತುಕ ನೋಡಿ ಪುಣ್ಯ ಬಲ್ಲಡಿ ನಮ್ಮ ಮಾಮನ ಮಗಳು ಎತ್ತನೇ ಕ್ಲಾಸಿ 4ನೇ ಕ್ಲಾಸ್ ದೇವರೇ ನಮ್ಮ ಮಗನ ಕ್ಲಾಸ್ ನನಗಿದ ನನಗಿದ ಆಯ್ನ ಅಚ್ಚು
ಪಾಯಸ ಪ್ಲೇಸ್ ಮಾತ್ರ ಅದು ಸ್ವಲ್ಪ ಹೆಚ್ಚಿನ ಗಾಳಿ ಬೀಜುಂಡು ಸ್ವಲ್ಪ ಹಾಂ ಮೂಲೆ ಜಪ್ಪ ತೋಟೋಗತ್ತ ನಮ್ಮ ಅಲ್ಲೇ ಜಪ್ಪ ಹಾಂ ಅಲ್ಲೇ ಜಪ್ಪುನ ಗುಂಡಿ ಗೊತ್ತೇ ಬುಜಿ ಪೂರ ಚೇಂಜ್ ಆಗ್ತದೆ ಪೂರ ಅವು ಮೂಲೆ ತಟ್ಟಾದ ಮಾಡತ್ತ ಕೈ ತುಲಿ ತುಂಡತ ಆಯ್ಸ ಅಪ್ಪಲಾಡುದಲ್ಲ ನಂಗೆ ಹಾಂ ತಲೆ ಅಂದ ಹಾಂ ಬರ್ಪ ಇಡಾರ ಪರ ಹುಲಿಯರು ಬಿದೈಗ ತಲೆ ಅಮ್ಮನ ಬಿದಡಿಯರು ಚಿಕ್ಕಮ್ಮ ಚೂರೆ ಕಡ್ಪೋಯರು ಅಮ್ಮ ಅಮ್ಮನ ಮೇಗಿನ ಬಿದಡು ಆಗಲಿ ಬಿದಡಿಯರು ಏನಂತ ಹೊಡ್ದಿಲ್ಲ ಯಾವ ಸುಮ ಉಂಟು ಪೂಜಾರ್ತಾನೆ ಹಾಂ ಅಪ್ಪೆ ಮುಲ್ಪ ತೋಲಿ ಗೊಬ್ಬರ ತುಂಬೊಂದು ಉಳ್ಳೇರು ಮುಲ್ಪಲ ಏನಿ ಅಂಚ ಗೊಬ್ಬರ ತುಂಬೋದು ಪೂರ ಆಂಡ ಮುಕ್ಲ ಅಂಚಿನ ಇನಿ ಶನಿವಾರ ಶನಿವಾರ ಮುಕ್ಲನ ಮಾಮೂನಕ್ಲ ಒಂದು ಗ್ರೂಪ್ ಉಂಡು ಅಂಚ ಅಗ್ಲಿ ಗ್ರೂಪ್ ದುಂಡತ ಪ್ರತಿ ಶನಿವಾರ ಒಂದೊಂದು ಜಿಲ್ಲೆಯಲ್ಲಿ ಬೇಳೆ ಮಲ್ಪಣ ಹೋದು ಅಂಚ ಇನಿ ಮುಲ್ಪ ಗ್ರೂಪದ ಬೇಳೆ ಅಂಚ ಮತ್ತು ಕನಕಪುರ ತುಂಬೇರಿತ್ತಲಿ ಕನಕಪುರ ಮುಟ್ಟುದು ಮಕ್ಕ ಗೊಬ್ಬರ ಪೂರ ದೀರ್ದಾಂಡಿತ್ತೆ ಇದು ಕೊಡ್ತೋಡು ತಲೆ ಕನಕಪುರ ರಾಶಿ ಬಾರ್ದಿರು ಮುಲ್ಪ ಇನ್ನು ಮರಿಯಲ್ಲೋಗು ಅಕ್ಕ ನಮ್ಮ ಅಂಬೆ ಅಂತಲೇ ಮೂಲೆ ಕಟ್ಟದಿರಿ ದೊಂಜೆ ಪುನ್ನ ಮಾಮು ಒಲ್ಪುಂಡು ಅಂದ ಬೋರಲ್ಲ ಬಂದಿರ್ತಾರ ಅದ ಅಮ್ಮ ಅಂತದಲ್ಲ ಅವಳು ಹಂಬೆ ಅವ ಅವಳು ಬರ್ತಾನೆ ದೊಡ್ಡ ಅವಳು ಅಂತಾನೆ ಓ ಅಲ್ಲ ರಪ್ಪ ಅಂತ ಹೊಸ ಬೋರ್ದಿರ್ತಾನೆ ಮುರಾಣಿ ಏದಿತ್ತಾನೆ ಮಾಮೂನು ನೀರು ಮುರಾಣಿ ನಿನ್ನ ಮಾಮು 4 ಇಂಚ್ ಅವಧಿ 4 ಇಂಚ ಎನ್ನ ಮಾಮು ಮಲೆ ಮಾಮು ಅಯ್ಯೋ ವಿಡಿಯೋ ಬಂದ್ಬಿಡ ಮಾಮು ಓ ಹಾಂ ತೂತ ಮಾಮು 16 ವಯಸ್ಸಿರಂದೆ ಇಂಗ್ಲ ಅಲ್ಪ ತಲೆ ಇಲ್ಲದ ಯದಾ ಅವಳು ಕಣ್ಣಿ ತುಲೆಂದ ಕಿನ್ನಿ ಮೈತದಿ ಆತ ಮೈತದಿ ತುಕ ಮೋನ ಟೈಪಲ್ಲ ಮೈತದಿಯರ ಅಲ್ಲ ಎನ್ನ ಕಿನ್ನಿ ಮೈತದಿ ಎಷ್ಟು ವರ್ಷ ಅನುಬಲೆಗೆ 4 ವರ್ಷದ ಮೈತಿದ್ದಿಲ್ಲ ಅತ್ತು ನಿತೆನ್ನೆ ಮಗರ್ದು ಎಲ್ಲೇ ಮೈತಿದ್ದೆ ಅನ್ನತ್ತ ಆತ ನಿತೆ ಮಾಮ ಮದುವೆನ ಲೇಟ್ ಆಂಡ್ ಮರ್ಮಲ ಮದುವೆನ ಬೇಗ ಆಂಡ್ ಅಯ್ಯೋ ಇದ ಮಾಮು ಚಿಕ್ಕಮ್ಮನಗ್ಲಿ ಪೂರ ಮದುವೆ ಆಯ್ಬು ಕಾಯಿನತ ಅಂಚಾರು ಲೇಟ್ ಅದು ಮದುವೆ ಆಯ್ತನ ಸೊ ಯಾನು ಬೇಗ ಮದುವೆ ಆಯ್ತಾಯ್ತಾ ಹಾಂ ಅಂದ್ರದು ಮಾಮ ಬಲಿ ನಮ್ಮೈತೆ ಹೊಸ ಬೋರ್ಡ್ ಇರ್ತಾನೆ ನಡೆಗೆ ಪೊಯ್ ಹಾಂ ಮೂಲೆ ಇರ್ತಾನೆ ಆಯ್ತಾ ಏನಂದೆ ಮೂಲೆ ಗಾಡಿ ಅಂತಾಯಿ ನಮ್ಮಿತ್ತು ಅಲ್ಲುಂತಾಯಿ ಅಂದು ಹಾಂ ಓ ಮಾಮ ಓ ಮೂಲೆ ಮಾರ್ಗ ಅಂತನಾ ಓ ಕಲ್ಲು ಅಚ್ಚು ಬತ್ತು ರೈತುಂಡದ ಪೂರ ಪೇಜೊಂದು ಹೋಗ್ತೀವಿ ಆಡ ಬಲ ಬಂಡೇನು ದೊಡ್ಡ ಹುಷಾರಿಜಿ ಹೂದಾರ್ಕೋಬೋದು ಒಂದು ಆಯಾಮ್ ನೆಂಕ್ ಬೇಜಾರಪ್ಪನೊಂದು ಹುಷಾರಿ ಜನ ಬೇಜಾರಪ್ಪನ ನೆಂಕ್ ಹಾಂ ಅದಾ ಮುಳ್ತಲೆ ಮಾಮೂನ ಜೇನು ಪೆಟ್ಟಿಗೆ ಮುಲ್ಪೊಂಜುಂಡು ಬಕ್ಕ ಓ ಮೂಲೊಂಜುಂಡು ಅಂಚೋಲ ಉಂಟು ರಡ್ಡು ಅದಾ ಹಾಂ ಕೊಯ್ ಮ್ಯಾಮ್ ಹಾಂ ಅದೇ ಮುಲ್ಪೊಂಜುಂಡು ಇತ್ತೆ ಒಂದು ಅಂತ ಮಾರ್ಜಾರ ಇರು ತುಪ್ಪ ಅರಿತಿದ್ದೆ ಅಂದ ಬಾಟಿ ಕಡಪುಟ್ಟಿರೆ ಹ್ಞೂ ಇದ್ದೇನಲ್ಪ ಹಾಂ ಕಡಪುಟ್ಟಿರೆ ಇಲ್ಲಿ ತುಪ್ಪನ ಅವಳು ತೂಕಣ ಹಾಂ ತೂಕ ಅಲ್ಲ ತೂಕ ಕೊಯ್ ಒಂದು ಕೂತಿತ್ತು ಮೂಲ ಅಡ್ಡ ಇರ್ತಾರತ್ತೀರಿ ಜನ ಮೂಲ ಜಪ್ಪುಡ್ದಲ್ಲ ಗಾಡಿ ಈ ಕಡೆ ಅಲ್ಲಿ ತಂತಾರೆ ಜೊತೆ ಗಾಡಿ ಉಂಟದು ಒಂದು ಮೊಜಂಟಿಯಾ ಓ ಮೊಜಂಟಿಲ ಎದ್ದು ಕಟ್ಟನು ಅಮ್ಮ ಗೊಂಚಲ ಹಾಂ ಓ ಕಿನ್ನಿ ಮೈತಿದ್ದಿ ಚಪ್ಪಲ್ ಪಾಡ್ದನ ಮೈತಿದ್ದಿ ಇಜ್ಜಿ ದತ್ತುಲಗೆ ಏನೋ ಹೋಯ್ತು ಬರೋದು ಪೂರ ಮುಳ್ತಲೆ ಮುಳ್ಳುಲೆ ಏನೋ ಹೋಯ್ತು ಒಂದೊಂದು ಮುದ್ದು ಮುಳ್ಳು ಏನು ಅಂಗಡಿ ಬರೀ ಪಡ್ಸಿ
ಮೆಲ್ಲ ಬೆಲೆ ಚಪ್ಪಲೆ ಅಲ್ಲ ಚಪ್ಪಲ್ ಹೊಡೆದು ಮುಖ ಒಂಜಿ ಹೀಳ್ದ ತನ್ನ ಚಪ್ಪಲ್ ಚೂರು ಮೂಲೆ ಪಾಡ್ದತ್ತ ಏನು ಗ್ಯಾರಂಟಿ ಕಾರಾಡಿ ಮಗರ್ದು ಬೂರುವೆ ಚಪ್ಪಲ್ ಪಾಡ್ದಿದೆಯಲ್ಲ ಹಾಕ್ತಿಲ್ಲ ಅಲ್ಲೊಂಜಿ ಮೂಲೊಂಜಿ ಓ ಮುಲ್ಪೊಂಜಿ ಪುರು ಒಂದು ಜೇನುದ ಪೆಟ್ಟಿಗೆ ಮಾಮ ತೋಜವೇರು ಜೇನುದ ಬಗ್ಗೆ ಚೂರು ಎಕ್ಸ್ಪ್ಲೇನ್ ಮಾಡ್ತೀರಿ ಅಂದ್ರೆ ಮೂಲ ಬೀಜ ಉಡ್ದು ಮಾಮು ಬೀಜ ಎತ್ತಲುಂಟು ಬೀಜದ ಬೀಜದ ಪುಡ್ಸೋದು ಬೋರ್ಡ್ ಇದೆ ಅಂದ ಅವ ಹೂವೇ ಬೆಲೆಂಡ ಅವು ಒಂದು ಎಂಟ್ಲಲ್ಲಿ ತುಳು ಇಪ್ಪು ನಾಲ ಏನು ಬೆಜ್ಜರ ಬಿಡ್ಸೋದು ಅಪ್ಪ ಜೈಂತಿ ನಾವು ಕರಪ ನೆಯ್ಯಿ ಉಂಡ ತತಿಯನ ಕರಪ ಹಾಪನವು ಜೇನು ಇಂತ ಹೊರದೆತ್ತದು ಕೂಡ ರದಿದ್ನ ಅದ ರದಿದ್ನೆ ಇತ ಬರ್ಸ ದಿನ ಕರಪ ರಸ ಅಂತ ಓಫ್ಲ ಸೆಲ್ವೆಲ್ಲ ನೆಯ್ಯವ ಸೀಲ ಹೊಡತೆ ಅಂತ ತಲೆ ತಲೆ ಫುಲ್ ಉಂದು ಅಂತಲೇ ಅಮ್ಮ ಇಂದು ಏತ್ ಸಮಯ ಏತ್ ದಿನ ಟಾಪು ಮಾಮು ಹೊರದೆತ್ತದು 10-16 ದಿನ ಟಾಪು 16 ದಿನ ಬೋಡತ ಅವಳ ನಮ್ಮ ಕಾರ್ಡ್ ಪೂ ಬೋಡು ಕಾರ್ಡ್ ಪೂ ಇಂದು ದೆತ್ತು ಹೊರದೆತ್ತದು 16 ದಿನ ಬೋಡು ಕುಡಪಾಸ್ ಕಟ್ಟೆರ ಮುರಾಣಿ ತಿಂಗಳು ಈ ತಿಂಗಳು ಬರ್ಪಿ ಮುರಾಣಿ ಕರ್ನೆ ತಿಂಗಳು ನಾನು ಒಂತೆ ಹಾಕೇರಿ ನಾನು ಹಾಕೇರಿ ಮುಗಿನತ್ತ ಅಂದ ಅಂದ ಪತ್ತನ ಜೊತೆ ಬರ್ತುಡಿರೆಗೆಂದು ಅಪ್ಪ ನೋಡ್ತೀರಿ ಪತ್ತನ ಜೊತೆ ಪರ್ಪು ನೆನಪು ಪರದು ಪೆಟ್ಟಿದಲ್ಲ ಅಪ್ಪಾಜಿ ಪೆಟ್ಟಿಡಲ್ಲ ಪೂಜ ಅವು ಇಂಚ ಸಪ್ರೇಟ್ ಕಟ್ಟಿನ ಮಾತ್ರ ಪರದು ಓಪನ ಕುಂಚೂರು ಮಾತಿತ್ತಂಡ ಅವು ಪರದು ಓಪನ ಅದ ಇಂಚ ಪೆಟ್ಟಿ ಇರುತ್ತೆ ನಾನು ಪರ್ಮನೆಂಟ್ ಹೋಯ್ಕೊಂಡು ಅಂಚೆ ಇಂದು ಜೇನು ಕೊನೆ ಒಂದು ಸಂಸಾರ ಕೊನೆ ಅವು ಐಟ್ಲ ಸಪ್ರೇಟ್ ಉಂಡದ ಸಪ್ರೇಟ್ ಉಂಟು ಐಟ್ ಫುಲ್ ಉಂಡವ ಅಂದ ಇಂದು ಐಕಿ ಎಲ್ಲ ಇಂಚ ಒದಿಯರೆ ಐಕ್ ಮಾತ್ರ ಬೋಡತ್ತ ಅಂದಂದು ಇಂದು ಐಕ್ ಎಲ್ಲ ನೀವು ತಿನ್ನಿಯರೆ ಎಂಬ ಓ ನೆಟ್ ಫುಲ್ಲು ಜೇನವ ಜೇನ ಕೆತ್ತಿಲ್ಲ ಕೆತ್ತಿಲ್ಲ ಆಯ್ತಾ ಅಂದಿದ್ದೇನೆ ಕೆತ್ತಿ ಉಂಡು ಅನ್ನ ಕೆತ್ತಿ ಉಂಡು ರಾಣಿ ಉಂಡು ಹೆಜ್ಜದ ಇದ್ದಾಲೆ ಸೋಜಿನ ನಾವಲ್ಲ ತೆರಟಿಪ್ಪು ಹರಟಿಪ್ಪು ಆತ ರಾಣಿ ಪಿಂಕ್ ಕಲರ್ ಇಪ್ಪುನತ ಕೆಂಪು ಕೆಂಪು ಅಂತ ಕೆಂಪು ಇಂದು ಕೆತ್ತಿಲ್ಲ ಜೇನು ಇಂದು ಫುಲ್ಲು ಜೇನು ಅಂಬ ಇಂದು ಕೆತ್ತಿಯವ ಕೆತ್ತಿ ಆತ ಅಂದ ಅಂದು ಒಂಜೆ ರಾಣಿ ಪುನತ ಅವಳೆ ಒಲ ಪಾಟಿಲ್ಲ ಬೆಟ್ಟಿಗೆ ಓಲೆ ಮಾಮು ನಮ್ಮ ಅಲ್ಲೇನಾ ತೂಕ ಕಾಡ್ನ ಒಂದು ಚಾನ್ಸ್ ಇದ್ರೆ ಒಲ ಪಾಡುಕ ಅಲ್ಲೆಲ್ಲ ಈಗ ಪೂಪರು ಜಾಸ್ತಿ ಬಿಡತ್ತ ಅಂತೆ ಕಾಡು ಏರಿಯಾ ಅಂಚಿದ ಅಂದ ಏರಿಯಾ ಎಡ್ಡಂಡು ಏರಿಯಾ ಎಡ್ಡಂಡು ಅಂದ ಇದು ಏತು ಪೆಟ್ಟಿಗೆ ಉಂಟು ಸಾಧಾರಣ ಇದು ಮುಲ್ಪ ಪೂರಣ ಒಂಜಿ 20 ದಂಡ ಉಂಟು 25 ಪೆಟ್ಟಿಗೆ ಉಂಟು ಸ್ವಲ್ಪ ಕೆಲ ಪೋಪ ಸಮಯ ಯಾರುದು ತೂನಿರೆ ಸರಿಯಾದ ಸಮಯ ಬೋಡೈತು ತೂನುಡು ಒಂದು ಐತೆ ಹೋಗಿನತ್ತ ಮಾತ ಕತೆ ಅಂದ ಇರದು ಕೃಷಿ ತಂದು ತೋಟಪುರ ತೂನಿರೋದಾದ ಬಂಗಾಪುಣ ಅದ ಬಂಗಾಪುಣ ಅಲ್ಲ ಸೈದತ ಅಂದ ಅಮ್ಮ ಒಂದು ಖುಷಿ ತೆರ್ಲಂಗೆ ಮಾತಾಡ್ತೀನಿ ಕೆಲವು ಸುಮಾರು ಇಟ್ಕೊಂಡು ಅಂದ ತುಲೆಂದು ಪೂರ ನಮ್ಮ ತೋಟ ಅಜ್ಜಿಲಲ್ದ ಈತ ಕೃಷಿ ಪೂರ ತೂವನೊಡೆ ನಮ್ಮ ಮಾಮಗ ಬೇರೆ ಉರಿಯಲ್ಲ ಏನಿಲ್ಲಾಡು ಅಂಚಾದ ಐನ ಒಟ್ಟೊಟ್ಟಿಗೆ ಇಂದು ಜೇನು ಕೃಷಿಲೆ ಮಾಡ್ತಾನೆ ಬೇರೆ ನಂದು ಫುಲ್ ಜೇನು ಗೊತ್ತಂಡ ಅಂದ ಫುಲ್ ಜೇನು ಪನಿ ಕೆತ್ತಿಯವ ನೆಟ್ಟು ಪನಿತಿ ಕೆತ್ತಿಲ್ಲ ಏನದ ನೆಟ್ಟು ಪನಿ ಕೆತ್ತಿ ಫುಲ್ ಜೇನು ಓ ಹಿರಿಯ ಪ್ರಶಸ್ತಿ ದೂರ ತಿಕ್ಕತನತ್ತ ಮಾಮು ಆಯ್ತು ಮತ್ತೊಂದು ಬತ್ತಿತ್ತನಪ್ಪ ಅಂದ ಮುರಾಣಿ ಟ್ರೈನ್ಗಾಯಿನ ನಮ್ಮ ಗೋರ್ತದ ಪನಿ ಅಂದ ಭಟ್ರು ಬತ್ತಿತ್ತರು ಬೇಜಾರ ನೀರು ಜನ ಗೆಡ್ಡೆ ನೀರು ಬರು ಒಂದು ಹೊಂದೇರು ಅಂದ ನಾವು ಸೌನ ಗರ್ತೇನೆ ಅವು ಸುಮಾರು ಉಲ್ಲತ್ತ ಬೊಕ್ಕ ಇನ್ನು ದೆಪ್ಪೋತ ನಮ್ಮ ಐತೈನ ಪೆಟ್ಟಿಗೆನು ದೆಪ್ಪನಾಗ ದಾಯ್ತ ಮನ್ಪಿರ್ದ ಪುರಾಕ್ ತಿಂಗೇರು ಉಂಟು ಬಾ ನೀನು ಒಂದು ಅವಸಕುಲ ಬತ್ತ ಬಾರೆಡ್ಡ ಸಂಗತಿ ತುಲ ಇಂಚ ಒಂದು 10-20 ಪೆಟ್ಟಿಗೆ ತಲಬೋಡ ಅಂದ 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 ಮಾತ್ರ ಪಂಚ ಹಾಪದಿ ಫುಲ್ ಜೇನು ಚೂರು ಹನಿ ಆತ ಅಲ್ಲ ಇಂಚ ಉಂಟದಲ್ಲ ಅಂದಪ್ಪ ಫುಲ್ ಉಂಡತ ನೆಟ್ಟು ಇಲ್ಲಿಕ್ಕೆ ಗೊತ್ತಾವನು ಮುಟ್ಟಿನಾಗನೇ ಸ್ವಲ್ಪ ಅಂದ ಪೀಸ್ ಮಂತು ಕೊರಿಯರುಂಡಿತ್ತೆ ಇಂಚ ಉಂಡದಿ ಇಂಚ ಉಂಡು ಬರ್ತಲ್ಲ ಅದಾ ನೆಟ್ಟು ಫುಲ್ ನೆಯ್ಯಿ ಉಂಡವಿ ಫುಲ್ ನೆಯ್ಯಿ ಪ್ಯೂರ್ ಜೇನು ಉಂಡ
నేను కలుతూనే యారు ಅಂದು నేను తూండనే యారు ಅದ ಈ ನಮ್ಮ ಸೆಲ್ಲು ಅನ್ಪುಣ ಎಕಡೆ ಸೆಲ್ಲು ಓಪನ್ ಐತಂದ್ರೆ ಆಯ್ತು ಕೂಡ ಬಾಕಿ ಸೆಲ್ ಓಪನ್ ಐತಲ್ಲ ಅದ ಇದು ಕ್ಲೋಸ್ ಫುಲ್ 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 ಗ್ಯಾರಂಟಿ ಇದೆಂಬ ನೆಕ್ ಗ್ಯಾರಂಟಿ ಅದ ನೆಕ್ ಮತ್ತೆ ಗ್ಯಾರಂಟಿ ಇದ್ದು ಆಯ್ತು ಅರ್ಧಲ್ಲ ಏನವಿ ಇನ್ನು ನಾನು ಬರ್ಪ ನೋಡ್ಸೋಗ ಐಕ್ ಸಂಸಾರ ತಿನ್ನಿಯರೆ ಐಕ್ ಮಾತ ಅಭಿವೃದ್ಧಿ ಮಾತ ನಾನು ಬರ್ಪ ನೋಡ್ಸೋಗವ ಆಟಿಗೆ ಫಿನ್ ಪೇಂಟ್ ಗಾಳಿ ಮಾಡಿ ಹೋಗ್ನಿ ರಾಪಣೆಗೆ ರಾಪಿಂಗ್ ರಾಪಿಂಗ್ ಐಬೋದು ಜೇನು ಜೇನು ಎಂಚ ಎಂಚ ವೈಟ್ ಎಂಚ ಉಂಟು ಹೈತರದ್ದು ಏತಂತಲೇ ಇಂದು ಪೂರ ಕಿಲಂಜಿ ಕೈಟ್ ಪತ್ತದೇ ಮಾತ್ರ ಏನು ಧೈರ್ಯಡು ಅದಾ ಇಂಚೊಂದು ಪಾಪದ ಬಾರಿ ಪೆಟ್ಟೋಡು ఇప్పుడు ಕೆಲವು ಪಾಪಲು ಉಳ್ಳ ಅವು ಮನಸ್ಸು ಅಂದ ನಕ್ಲ ಮನಸ್ಸು ನಮ್ಮ ಊರಿನ ಮೋಕಿದ ಪಾತಿರ್ಲಿಕ್ಕೆ ಜೀವನ ಮುಖ್ಯ ಅಂತ ಖಂಡಿತ ಪ್ರೀತಿ ಕೂಡ ಈಗ ನಾಯಿ ಕುಚ್ಚೆ ಪೂರ ಅಂತೇನೆ ಪ್ರೀತಿ ಇತ್ತು ಸಪರೋಟು ಬೆಟ್ಟಿ ನಮ್ಮ ಮಾಮ ಎಷ್ಟು ఆయన ಬಗ್ಗೆ ಎಕ್ಸ್ಪ್ಲೇನ್ ಆತ ತಾಳ್ಮೆಡರು ಸಾಂಕು ಇರ್ನೇನು ಉನ್ಗುದಿತ್ತು ಆಂಡ ತಾಳ್ಮೆ ಓಡು ಆತ ಅರ್ಬಣ್ಣ నేను ನಮ್ಮ ಏತು ಪ್ರೀತಿ ಕೊಡುದು ನಮ್ಮ ಸಾಂಕು ಆತು ಪ್ರೀತಿ ನಮ್ಗೆ ಕೊರ್ಪುಂಡು ದಾಲ ಮಲ್ಪುಜಿ ನಮ್ಮ ಎಂಚ ಪಂಡ ಒಂಜಿ ರ್ಯಾಶ್ ಅದು ಐನ ಒಂದು ಹ್ಯಾಂಡಲ್ ಮನ್ ಪರ ಪೋಂಡ ನಮ್ಗೆ ತುಚ್ಚುಡು ಒಂದು నేను ಕೆಲಂಜಿನಿ ಕಾಡ್ರಂಡು ಮಾಮ ಪಾಡ್ನ ಇಂಚಲ್ಲ ಇಂಚ ಪತ್ತದು ಇಂಚ ಪತ್ತು ಇದು ಕೊಡ್ತೀನಿ ಅವ ಇದನ್ನು ನೆಂಚು ಕೊಡ್ತಾನೆ ಒಂದು ದೈಕ್ ಈ ದೈಕ್ ಉಂಡ ಪೆಟ್ಟನ್ನೇಕ ಇಂಚ ಒಂಜಿ ಇಂಚ ಒಂಜಿ ಇಂಚ ಪಾಟಿ ಗೊತ್ತಲ್ಲ ಇಂತುಲೆ ನೆಟ್ಟಿತ್ತೆ ಕೆಲಂಜಿತ್ತನತ ಆಯಂತೆ ಕುಡ್ತಿರಾರು ಪಂಡ ಉನನ ಪೋದು ಪೆಟ್ಟಿಗೆ ಪೋದು ಉಂತುಂಡು ಪೂರ ಪಂಡ ಈಗ ಗೊತ್ತುಂಡತ ವೈನ ಪೆಟ್ಟಿಗೆ ಇಲ್ಲು ಪಂಡ ಸ್ವೈಟೆ ಪೋದು ಉಂತುಂಡು ಅಣ್ಣ ತುಲೆ ತುಲೆ ನೆಯ್ ಮಸ್ತ್ ದಿನ್ನುಂಡು ಆತ ನೆಯ್ ಇನ್ನಿಟ್ಟುದಲ್ಲಿ ಸಿಪಿಂಡು ಮಾತ್ರ ದುಮ್ಮುಪುರ ಎಂಕ್ಲ ಜೋಕ್ಲಿ ಪುಣಗೊಂಡೆ ಮಾಮು ಉಂಡತ ಮುಳ್ಳು ನೆಯ್ದು ಎತ್ತದು ಎಂಕ್ಲೆ ಕೊರೋ ಇತ್ತೀರು ಮರ್ದಗೆ ಪೂರ ಆಪೈತನ ಚೆಮ್ಮ ಬನ್ನಾಗ ಪೂರ ಮರ್ದಗೆ ಪೂರ ನೆಯ್ಯಿ ಮುಲ್ಪಡ್ದು ಹತ್ನ ಹೋಗ್ತದೆ ಎಂಕ್ಲ ಅಮ್ಮಗ ಒಂಜಿ ಬಾಟ್ಲಿ ಚಿಕ್ಕಿನಾಗ್ಲಿ ಒಂಜಿ ಬಾಟ್ಲಿ ಅದಾ ಅಂದು ಹಾಂ ಕೆಲಂಜಿ ಜೇನು ಕೊಡ್ತಿದ್ದೀರ ಅನ್ಪುಜಿ ಅದ ಹಾಂ ಕೊಡ್ತಾನೆ ಇರು ಪೋಪನೆ ಕೊಡ್ತಾನೆ ಅಂದು ಹಾಂ ಆತ ಎನ್ನ ಮಾಮ ಪನ್ಪುನ ಬೇರೆ ಜೇನು ಕೃಷಿ ಮಲ್ಪೇರತ್ತ ಎರೆಗಾಲ ಚೇತ ನೆಯ್ ಕೊರ್ಪೇರತ್ತಾರು ಅಗ್ಲು ಪನ್ಪೇರಿಗೆ ಏರು ಕೊರ್ನ ಪೋಪನ್ನೆ ಕೊರ್ನ ಅಂದು ಸೊ ವಾರ ಪನ್ಪುನ ಅವು ಕೆಲಂಜಿ ಮಲ್ತಿನ ಅವು ಕೆಲಂಜಿ ಕೊರ್ನ ಅಂದು ಪನ್ ಏರ್ಲ ಪನ್ಪುಜೀರು ಅಂದು ఆయన క్రెడిట్ పూరా కెలంజికి పోడుకుంటున్నారు ఆయన మామూలుగా ముక్కలు వసి ఆయన అది అర్ధవాసి మామూలుగా బరోడ్చా దాన్ని ఈత కష్టపడి సాంకు వేరు ఆయన తూవను వేరు ఈత బిజీ ಬೇಲೆಡ್ಲ ఆయన ಬೇರೆ ಮಲ್ಪೇರು ತೊಲೆ ಈತ ಈತ ಮೇಲೆ ಎದ್ದಿ ಉಂಡು ಎನ್ನ ಕೈಟ್ಟು ಒಂದು ನೆಟ್ಟದ ಫುಲ್ ನೆಯ್ಯುಂಡು ಪೊಯ್ ಮತ್ತೊಂದು ಪೋದು ಟೇಸ್ಟ್ ದೂಕ ಒಂದು ಚೂರು ಚೂರು ನಕ್ಕ ನಕ್ಕತಿ ಏನು ಚೀಪುಂಡು ಎನ್ನ ಕಿನ್ನಿ ಸೈನ್ಯವಲ್ಲ ನಾ പിന്നെ മാമുക രണ്ട് പുഞ്ചോക്കളു ഇതിലേ ನಮ್ಮ ಅಚ್ಚುಲ ಶೈಲ ಎತ್ತಲೆ ಕೊನಿ ಆಯ್ತಾ ಅಲ್ಲಿ ಪಾತ್ರೆ ಒಂಚೂರು ಕಮ್ಮಿ ಆಂಡ ಮಸ್ತ್ ನಾಚಿಗೆ ಅಲ್ಲಿಗೆ ತುಲಿ ತುಲಿ ಐತಿ ನಾಚಿಗೆ ಅಲ್ಪಲ್ಲಂದು ಆಂಟಿ ಮಲ್ಲ ಮಾಮನ ಎಂಚಿನ ಏಕಧರ್ಮ ಪತ್ನಿ ಅಥವಾ ಮಾಮ ನೇ ಕೊಡೊಂಜಿ ಮಾಮಿ ಮೂಲು ಇಂದ ಕುಂದುಲ ಕುಂದುಲ್ಲೇರಾರು ಆರಿಪುಣ ತುಲೆ ಮುಲ್ಲ ಕೊಡತೇರು ತುಲೆ ಮುಲು ಫುಲ್ ನೆಯ್ಯ ಅರಿತದು ಅಂದೆ ಮಾಮು ಅಂದೆ ಮಾಮು ಮಾಮು ಸರಿ ದೆಕ್ಕುಂದ ಹೇಗೆ ನಕ್ಕೆರ ಪೂಜ ಆತಾ ಹಂಗೆ ಬರ್ತಲೆ ಮಾಮ ಮೂರೊಂದು ತಿನ್ನಿಯರೆ ಅಮ್ಮ ತಿನ್ನ ನಿಧಾನವಾಗಿ ನೋಡು ಎಂಚುಂಡು ಅರಿಯ ಮೇಲ್ಗರಿ ಅಂದ್ರೆ ಮೇಲ್ಗರಿ ಅಂದ್ರೆ ಅಂಗಡಿ ತೀರ್ದು ತಿನ್ನಿಯರೆ ಅಂಗಡಿ ತೀರ್ದು ತಿನ್ನಿಯರೆ
ಚೂರು ಚೂರು ಹಂಗೆ ಊರಿನ ಅಂಗಡಿ ಇಪ್ಪುಂಡು ಗೊತ್ತಂಡ ವಾ ಅಂಗಡಿ ದೀಪ ತಿನ್ನಿಯರೆ ಅದಾ ಮೂಗು ಬಂದ ತಿನ್ನಿರದ್ದಿ ಹಾಂ ಟಮಾಟ್ನ ಹಾಂ ಎಲ್ಲೇ ಮೂಕು ಬಂದು ಮಾಡಿ ತಿಂದರೆ ಡಮ್ಮು ಕಟ್ಟುಂಡಿಗೆ ನಾನು ಪನ್ನೊಂದುಲ್ಲಿರು ನೆಟ್ಟಾರ ಎಕ್ಸ್ಪರ್ಟು ಮಸ್ತ್ ಸರಿ ಪಟ್ಟೊಂದುಲ್ಲಿ ಇರ್ಬೋದು ಸರಿ ಭಕ್ತಿ ಗೀತೆಗೆ ಏನದುಂಡು ಮುಲು ಮಲ್ಡ್ರೆ ಏನ ಅಂದುಂಡತ ಅಲ್ಪಾರ್ದು ಎಂದು ಒರಿನ ಗೊಬ್ಬರನು ಮುಂದುಲೇರು ದೂರೈತೆ ಗೊಬ್ಬರ ಒರಿನವು ಅಗ್ಲ ಕೊಡ್ತಾಂಡ ಕೊಯ್ನಗ್ಲ ಅಲ್ಲೇ ಮಾಮಿಲ ಗೊಬ್ಬರದು ಮುಂದುಳ್ಳೇರು ಇನ್ನು ಜನ ಯಾನೇ ಹೊಡಿತೀನಿ ಮಾಮು ಇನ್ನು 4 ಜನ ಇತ್ತು ಇಲ್ಲ ಗೊಬ್ಬರ ಬೇರ ಆಗ ಜನ ಯಾನೇ ಹೊಡಿತೀನಿ ತುಂಬೇರ ಯಾನಿಡೆ ಬರ್ಪಲೆ ಹಿಜ್ಜಾಂಡು ನೆನಪು ಬಂದಿತ್ತು ನಂದಿನಿ ಅದ ಅವ್ರ ಅಪ್ಪನ ತೂದು ಹೋಗೋದು ಮತ್ತನ್ನೇ ಸೀದಾ ಎಷ್ಟು ಸುಮಾರು ಸಾರ ಇಡು ಮಾಮು ದೆಪ್ಪದಿಡ್ದನ್ನ ಮಾಮೊಂದು ಸಾರ ದೆಪ್ಪದಿಡ್ದ್ರ ಸುಮಾರು ಇಪ್ಪಂದ ನೆಟ್ಟು ನಮ್ಮ ಕೊರಗ ಜನ ಕಟ್ಟೆ ಉಂಡು ಸ್ವಲ್ಪ ಅಂದು ಇತ್ತೆತ್ತು ಏನು ಎಲ್ಲೇ ಬಾಳೆ ಪುನಃ ಇತ್ತೇನೆ ಸ್ವಲ್ಪ ಅಪ್ಪಾಗ ಮಾತ್ರ ಈತ್ ಒಂದು ಅದು ಜನ ಸೋಕಾದ ಜನ ಎಲ್ಲಿ ಒಂದು ಕಲ್ಲು ಪಾಡ್ದು ಜಸ್ಟ್ ಒಂದು ಎಲ್ಲೇ ಕಟ್ಟೆ ಇತ್ತಂಡು ಇತ್ತು ತುಲಿ ಈತ ಮಲ್ಲ ಕಟ್ಟೆ ಬಲ್ತದೆ ಇರು ಬಣ್ಣದು ತುಲಿ ಇದು ನಮ್ಮ ಕೊರಗ ಜನ ಕಟ್ಟೆ ಅಪ್ಪ ಇದಂತಲ್ಲಿರು ಅಪ್ಪೆ ಆರು ಸೋಕು ಭಕ್ತಿಗೆ ಇದಕ್ಕೆ ಬೀರೋ ಒಂದು ಮನಸ್ಸಂದುಲ್ಲಿರು ಅದಪ್ಪೆ ಬಾಯ್ ಧನ್ಯ ಬಾಯ್ ಓಕೆ ಎಂತೆ ಪಿದಾರ್ದು ಇಲ್ಲಾಗ ಪೋಂದಿಲ್ಲ ಬಾ ನಾನು 4:30 ಗಂಟೆಗೆ ಕೂಡ ಎತ್ತುವೆ ಬಂತೆ ಬೇಡ ಗಂಟೆ 5:30 ಪಾತೆ ಇರ್ದು ಮಕ್ಕ ನಮ್ಮ ಜೇನು ಕೃಷಿ ಬರೋದು ಎರಪ್ಪ ಆಯ್ತಾ ಅಂಚ ಒಂಚೂರು ಟೈಮ್ ಜಾಸ್ತಿ ಕೊಂಡು ಬರ್ಪುನ ಅಪ್ರೂಪ ಆಗತ್ತಾ ಅದು ಅರ್ಧ ಪಾತೆ ಇರ್ದು ಪ್ಯಾರ ಸರಿ ಅಪ್ಪಜಿ ಈ ಬಿಡುಣಿ ತೀಡೆಗೆ ಮುಗಿತೊಂದುಲ್ಲೆ ನಾನು ಎಲ್ಲೇ ತೆಗ ಒಳಂಜಿ ಬೀರೋದೊಟ್ಟಿಗೂ ಅಡೆ ಮುಟ್ಟ ಕಾತೊಂದು ಪ್ಲೇಟ್ ಏಕಿಯರ್ ಬಾಯ್